ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೆಲ್ಲರು ಮಾತೆರ್ಲ ಸೌಖ್ಯ ಅದೇನು ಇಲ್ಲಿ ಮಸ್ತ್ ಚಳಿ ಉಂಡವೆ. ಗಂಟೆ ಏಲ ಇಲ್ಲಿ ಏಲ ಆಂಡ್ ಆಲ್ರೆಡಿ ಆಂಡಲ ಚಳಿ ಅವೊಂದುಂಡು ಅಂಚ ಗಂಜಿ ಆಂಡು ಕುಕ್ಕರ್ಡ್ ಬೇಯ್ತುಂಡು ನುಪ್ಪು ಬೇಯ್ತುಂಡು ಬೆಚ್ಚ ನೀರು ಆಂಡು ಬೊಕ್ಕ ಏನು ಪಲಾವ್ ಮನ್ಪುಗ ಅಂದು ರೆಡಿ ಮಂತ್ ದೀತೆ. ಒಂದು ಗಂಜಿನ ದಿಕ್ಕೆರಗ್ ಕರೆಕ್ಟ್ ನೀರು ದೀತೆ ಐಕ್ ತಮಿಳ್ ಪೋಡು ಬೊಕ್ಕ ಕುಕ್ಕರ್ ಪೋಡತೆ ಪಲಾವ್ ಮನ್ಪರೆ ಅಂಚ ಗಂಟೆ ಆಲ್ರೆಡಿ ಏಲಾಂಡ್ ಚಾ ದೀಪುನು ಬೊಕ್ಕ ಪಲಾವ್ ಮನ್ಪುನು. ತುಲೆ ಪಲಾವ್ಗ್ ಪೂರ ರೆಡಿ ಪಂತ್ ದೀತೆ. ಯಾನಿಕ್ಲೆ ರೆಸಿಪಿ ತೋಜಾವನ್ನೇ ಇಜ್ಜದ ಪಂಡ ಲೇಟ್ ಆವೊಂದುಂಡು. ಗಂಟೆ ಏಲ ಆಂಡಾತು ಆಲ್ರೆಡಿ ಆಂಡ ತೋಜಾವೆ ಇಜ್ಜಿಂಡ ಇಜ್ಜಿ ಐಟಮ್ ತೋಜಾವೆ ದಾದ ಪೂರ ಕಮ್ಮಿ ಎಂಡ ಇತ್ತಿನ ಐಟಮ್ಡ್ ಮನ್ಪುನು. ಪಲಾವ್ ಪನ್ನಗ ಐಕ್ ಮಸ್ತ್ ಬಗೆ ಪಾಡೋಡಾಪುಂಡು. ಯಾನ್ ಪಲಾವ್ದ ಈರೆ ಉಂಡುಂದೇ ನೆತ್ತಿನಿ ಅಂಡ ಇಜ್ಜಾಂಡ್ ಪಲಾವ್ದ ಈರೆ ಇಜ್ಜಾಂಡ್ ಚಿಕ್ಕೆ ಉಂಡು ತೋಜಾವೆ. ಕ್ಯಾರೆಟ್, ಬೀನ್ಸ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಒಂಜಿ ಎಲ್ಯ ಚಿಕ್ಕೆ ಬೊಕ್ಕ ನೀರುಳ್ಳಿ ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ಮೂರು ತೀತೆ ಬೊಕ್ಕ ಮೂಲು ಮಸಾಲ ಕಡೆ ದೀತೆ. ನೆಟ್ಟ್ ಪೂರ ಬಗೆಲ ಉಂಡು. ಪುದೀನ, ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಅತ್ ಬಗೆ ಉಂಡು. ಅಂಚ ಬೊಕ್ಕ ಐಕ್ ರಡ್ಡ್ ಎಡೆ ಮುಂಚಿ ಆ್ಯಡ್ ಮನ್ಪೊಡು. ಬೊಕ್ಕ ಕೊಜಪ್ಪು ಉಂಡು, ಕೊಜಪ್ಪು ಕಂದಿನ ಈತೆನ್ ಪಾಡ್ದ್ ಮನ್ಪುವೆ ಎಂಚ ಆಪುಂಡು ತುಕ ಪಲಾವ್. ಚಳಿ ಆಪುಂಡು ಗಾಯ್ಸ್. ಅವ್ಲು ದಿಕ್ಕಿದ ಅಲ್ಪ ಕುಲ್ಲುಂಡೊಂಡತಿ ಅಲ್ಪನೆ ಕುಲೋನ್ಗ ಅಂದೆ ಆಪುಂಡು. ಕುಲುದೇ ಬೊಪ್ಪುಂಡು ಪಂಡ ಕಾಂಡೆ ಎನ್ನ ಟೈಮ್ ಪೋಪುನೆ ಐಟ್ ಕುಲುದೇ ಬೊಪ್ಪು. ಒಂಜಿ ಕುಲ್ಲುದು ಒಂಜಿ ಮೊಬೈಲ್ ಒತ್ತುದು ಕಾಡೆ ಒಂಜಿ ಮೊಬೈಲ್ ಒತ್ತುನ ಅಭ್ಯಾಸ. ಮೊಬೈಲ್ ಒತ್ತು ನೀನೆ ಗಡಿ ಪೊತ್ತುಪುನಿ ಏತ್ ಸಬ್ಸ್ಕ್ರೈಬರ್ ಆಯೆರೆ ಏರ್ನ ಕಮೆಂಟ್ ಮಾಡ್ತುಂಡು ಅವೇ ಅಂಚ. ಓಕೆ ನನ್ನ ಚಾ ದೀಪೆ ಬೊಕ್ಕ ತಿಕ್ಕುವೆ. ಹಾಯ್, ಯಾನ್ ಪಲಾವ್ ಮಂತಿದ್ದು ಬತ್ತದ ಬೊಕ್ಕ ರಪ ಪಿದಾಡ್ದು ಬತ್ತ ಇತ್ತದು ಮುಲು ಕ್ಲೀನ್ ಪೂರ ಮಂತದ್ದು ಆಂಡ್ ಒಂದು ಇತ್ತು ಗಂಟೆ ತಂಡ್ಬತ್ತನೆ 9:15 ಆಂಡ್ ಇನ್ನೊಂದು ಬೇಗ ಬೈದೆ ರಿಕ್ಷಾ ತಿಕ್ಕಂಡು ಬಸ್ಸಕ್ಕೊಂದು ನಡ್ತೊಂದು ಬನ್ನಾಗ ಇಂಕ ರಿಕ್ಷಾ ತಿಕ್ಕಂಡು ಅಂಚ ಬೊಕ್ಕ ಕೋಡೆ ಲಾಗ್ ಮಂದಜಿ ಕೋಡೆದ ವೀಡಿಯೋಗು ಕಮೆಂಟ್ ಬಂದರು. ಕೋಡೆ ನೀರೆದ್ದು ಎಂದು ಬೆದ್ರ ಬಸ್ ಸ್ಟ್ಯಾಂಡ್ ಅವು ಯಾನ್ ಕಶ್ವಿನ್ ಪತ್ತೊಂದು ಪಂಡ ಅಕ್ಕಗ್ಲ ಜ್ವರ ದೊಡ್ಡಮ್ಮಗು ಜ್ವರ ಆರು ಕೂಡ ಕೋಡೆ ಮರ್ದು ಪೋತೇರು. ಬೊಕ್ಕ ಅಕ್ಕಲ ಮರ್ದು ಗಿಡೆ ಬತ್ತಿತ್ತೇರು ಬೆದ್ರಾಗ. ಅಕ್ಕ ಮರ್ದು ತಡೆ ಪೋನಂಗ ಬಾಲೆನೊಂಚೂರು ಪತ್ತೊನುವನ ಅಂದು ಕೇಂಡೇರು. ಅಂಚ ಕುಲ್ಲೊಲ್ಲು ಎನ್ನೊಟ್ಟುಗು ಯಾನ್ ಬಾಲೆನ್ ಪತ್ತಾರೆ ಅಂದು ಪತ್ತೊಂದು ಬರ್ರೆ ಅಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಪೋಯೆ. ಬಸ್ ಸ್ಟ್ಯಾಂಡ್ ಇಡೆ ಮುಟ್ಟ ಬೈದೆ ಕುಸಿಟ್ಟು ಬೈತೊಲು. ಇಡೆ ಶಾಪ್ದ ಎದುರು ಬಂದಾಗ ದಾದನ ಅಲ್ಲಿಗೆ ಗೊತ್ತಾಂಡ ಅಂದು ಶಾಪ್ ಪಂಡ ಎಲ್ಲಿಡ್ದು ಇಂಚೆನ ಅಲ್ಲೇನು ಬುಡ್ದು ಪೋಪುಂಡ ಮೂಲೆ ಬುಡ್ದು ಪೋಪುನತ ಅಮ್ಮ ಒಡೆನ ಬುಡ್ದು ಪೋಯೇರಿ ನಾನು ಅಲ್ಲಿಗೆ ಗೊತ್ತಾಂಡು ಪೋಯಿ ಇಂದು ಚೊರ್ರೆಂಡೆ ಕೈಕಾರ್ ಬುಡ್ಡೊಂದಿತ್ತೊಲು ಪೋಯಿ ಇಂದು ಬೊಕ್ಕ ಅಂಚ ಚೊರೆ ಮನ್ಪುನಂಗ ಐನಿಂಗ್ ಉಂದು ಮನ್ಪರೆ ಆಯ್ಚಿ ಸಮಾಧಾನ ಮನ್ಪರೆ ಆಯ್ಚಿ ಐಗ ಕೂಡ ಅಕ್ಕ ಕಾಲ್ ಮಂತೆ ಅಲ್ಲಿ ಇಜ್ಜೆ ಮಂತೊಂದುಲ್ಲೋಲು ಬುಲ್ತೊಂದುಲ್ಲೋಲು ಉಂದು ಬೊಕ್ಕ ಪತಾರೆ ಬಂಡೇರು. ಬೊಕ್ಕ ಕೂಡ ಯಾನ್ ಕಶ್ವಿನ್ ಪತೋಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಪೋಯಿನಿ.
ಕೋಡೆ ಅವೇ ಆತನು ಕಾಂಡರ ಪೋತೆ ಅವಳು ಡಾಕ್ಟ್ರೇನ ನಂಬರ್ ದಿತ್ತಿಯಾರೆ ಕೂಡ 2-3 ಸಲ ಅಂಚ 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 ಇತ್ತೆ ಪಲಾವ್ ಕಂದೆ ತಿನ್ನೋಡು ಒಂಜಿ 10 ಗಂಟೆ ಆಡ್ಬೋಕ ತಿಂತು ಜಿಂಡ ಇತ್ತೇನೆ ತಿಂತಿಜ್ಜಿ ಕಾಂಡದಲ್ಲ ಅನ್ನು ಬಡ ಒಂದು ಇಜ್ಜಿ ಇತ್ತೇನೆ ತಿಂದ ಒಂಜಿ 11 ನಾವು ಕೂಡ ಮಾಡಾಪುಡು ಐಕ್ 10 ಗಂಟೆ ತಿಂದ ಸರಿಯಪ್ಪ ಅನಿಸ್ತದ ಟೈಮ್ ಅಂಚ ಬೊಕ್ಕ ಮೇರೆ ಅಕ್ಷತಗ್ಲೈನಿ ಜರಗೆ ಮೈಕೈ ಬೇನೆ ಪನೊಂದು ದಾದನ ಮಾತೆರೆಗ್ಲ ಜ್ವರ ಬರೋಂದುಂಡು ಅವು ಇತ್ತದೊಂಜಿ ಟೈಮ್ ತೋಜುಂಡು ಎಂಕ್ ದಾದನ ಅದೇ ಬುಲಿ ನುಂಗುನ ಟೈಮ್ ಪನ್ಪೆರತ ಆ ಟೈಮ್ ಅಂದು ಮಾತೆರೆಗ್ಲ ಜ್ವರ ಬರ್ಪುನು ಶೀತ ಆಪುನು ಪೂರ ಮಾತೆರ್ಲ ಜಾಗ್ರತೆ ಮಂತೋನಿ ನಿಖಿಲ್ನ ಜಾಗ್ರತೆ ನಿಖಿಲ್ನ ಆರೋಗ್ಯಗ ನಿಖಿಲ್ಲೆ ಏನ ಬಂದ್ಪೇರು ಜವಾಬ್ದಾರಿ ಅಂಚ ಬೊಕ್ಕದಾದೆ ಬೊಕ್ಕ ಇನ್ನಿವು ವೀಡಿಯೋ ಪಾಡ್ನು ಐನೊಂಜಿ ಎಡಿಟ್ ಮನ್ಪೊಡು ಯಾ ಪಾತೆರ್ನ ಮಸ್ತ್ ಮೆಲ್ಲ ಆಪುನ ಅಂದದೆ ಮೂಲಂಡಲ ಜೋರು ಪಾತೆರ್ವೆ ಕೆಲವೊಂಜಿ ಅವು ಯಾನ್ ಮುರಣಿ ಗೆಸ್ ಮಂತಿನಿ ಮುರಣಿ ವೀಡಿಯೋ ಪಾಡ್ರೆ ಯಾನು ಫಸ್ಟ್ ಎಡಿಟ್ ಮನ್ಪರಂದು ಇಯರ್ಫೋನ್ ಪಾಡ್ದು ತೂವೊಂದುಲ್ಲ ಎನ್ನ ವಾಯ್ಸ್ ಎಂಕೆಗೆ ಏನೊಂದಿಜ್ಜಿ ಆತ ಮೆಲ್ಲ ಉಂಟು ಅದು ದಾದ ಅನ್ಪುನಿ ಯಾನ್ ಪಾತೆರ್ನೆ ಈತೆ ಜೋರು ನೆಡ್ದು ಜೋರು ಏನಡ್ದ ಅಂದು ಪಾತೆರ್ನೆ ದೊಂಡೆದೀದು ಪಾತೆರ್ ಅಂಚ ಓಕೆ ನನ್ನ ಎಡಿಟ್ ಮನ್ಪೊಡು ಬೊಕ್ಕ ದೀಪ ಇಟ್ಟಿಸಿ ಬಾಯ್ ಪಕ್ಕ ಹಾಯ್ ಗಾಯ್ಸ್ ಇತ್ತೆ ಆಂಡ್ 10 ಗಂಟೆ ಕರಿಂಡು 10-18 ಆಂಡ್ ನಾನು ತಿಂಡಿ ತಿನ್ಕಂದು ಸೊ ನಿಕ್ಲೆಗ್ಲ ಅಂತ ಜಾವೆ ಏನು ಚಾತಂಡ ಪಲಾವ್ ಗೊತ್ತಿಜ್ಜಿ ಅಂಕೆ ಪಡಂಬ ಇದೆ ಅಮಸರಡು ಮಂತೀನಿ ಅವು ಯಾನ್ ಮುರಾಣಿ ಸಂಡೆ ಕೊನೋದಿದ್ದಿತ್ತೆ ಪುದೀನ ಸೊಪ್ಪುಲ ಕೊತ್ತಂಬರಿ ಗಾಡಿ ತಾನೇ ಶಬ್ದ ಬರ್ತೀನಿ ನಾನು ಪುದೀನ ಸೊಪ್ಪುಲ ಕೊತ್ತಂಬರಿ ಸೊಪ್ಪುಲ ಸೊ ಐನು ದೀಂಡವು ಹಾಳಪ್ಪ ಇನಿಕ್ ಅವು ಒಂತ ಬಾಡದೆ ಇತ್ತಂಡು ಅಡಲ್ಲ ಮತ್ತೆ ಕಂದಿನ ವೇಸ್ಟಾರೆ ಬಲಿಯತ್ತ ಅಂದು ಎಲ್ಲೆಗಾಂಡ ಆತಂದವು ತರಕಾರಿ ಒಂದು ಕಂತಿತ್ತು ಬೀನ್ಸ್ಲ ಕ್ಯಾರೆಟ್ಲ ಒಂದೊಂತೆ ಬೇಯ್ದೋಡ ಅಂದು ಬೀನ್ಸ್ ಆತ ಪಲಾವ್ ಓಕೆ ಅಡ್ಡೆ ಮುಂಚೆ ಬಾರ್ತೀನಿ ಖಾರ ಶೋಕ ಆತಣದು ಪನ್ಪುಜಿ ಓಕೆ ಆತಂಡು ಒಂಚೂರು ಎಡ್ಡೆ ಬೇಯ್ದುಂಡ ಶೋಕಾತು ಅಂತ ಬೇಯವಿತ್ತು ಎನ್ನ ಮಸರಗ 2 ಸಿಟಿದೀಯ ಒಲ್ಲ 3 ಸಿಟಿದಿತ್ತಡ ಅಂತ ತರಕಾರಿ ಪೂರ ಬೇಯ್ದು ಓಕೆ ನಾನು ಬೊಕ್ಕತಿಕ್ಕ ನೆನ್ನೆ ಮುಗಿತದ ಹಾಯ್ ಅನಿತೆ ಬರೋಂದಿಲ್ಲಡೆ ಗೊತ್ತೆಟ್ಟಿಯ ಚೂರುಂಡು ಒಂಚೆ ಕಮೆಂಟ್ ಬರ್ತಿತ್ತಂಡು ಇರು ಏರಿಯೇ ಕ್ಯಾರೆಕ್ಟರ್ದ ಬಗ್ಗೆ ಏರು ಪಾತೆರ್ರೆ ಇರೆಗೆ ಇಷ್ಟೆತ್ತು ನಕ್ಲೆಗೆ ಓಟ್ ಮನ್ಪುಲೆ ಕಾರ್ತಿಕ್ನ ಬಗ್ಗೆ ಪಾತೆರ್ರೆ ಏರು ಅಂತ ಯಾನ್ ಕಾರ್ತಿಕ್ನ ಬಗ್ಗೆ ದಾಲ ಅಂಚಿನ ಪಂತಜಿ ಕಾರ್ತಿಕ್ ಒಂಜಿ ತನಿಷಾ ನಾಮಿನೇಟ್ ಮಂತೆ ಎಂದು ಪಂತೆ ಆತೆ ಅವು ಇತ್ತು ನೈನ್ ಪನ್ಯ ಆಯ್ತು ಆಯನ ಕ್ಯಾರೆಕ್ಟರ್ ದಾದ ಪೋಂಡು ಅಂಚಿನ ದಾಲ ಪಂತಜಿ ಬೊಕ್ಕ ನಿಕ್ಲೆ ಎಂಚಾತ ಮಂತನವರ ಗೊತ್ತಜ್ಜಿ ಯಾನು ಆಯ್ಕೆ ಪೂರ ಕ್ಯಾರ್ ಮನ್ಪುಜಿ ಅಂಚ ಕಾರ್ತಿಕ್ನ ಕ್ಯಾರೆಕ್ಟರ್ ದಾದ ಪಾತೆರ್ದೆಂದು ಇಟ್ಟು ಇಂಕ್ ದಾಲ ಗೊತ್ತೇ ಇಜ್ಜಿ ದಾದ ಪಾತೆರ್ದೆಂದು ಬೊಕ್ಕ ತುನಗ ಕಾರ್ತಿಕ್ ನಾಮಿನೇಟ್ ಮಂತದ ತನಿಷಾನು ಕಾರ್ತಿಕ್ ನಾಮಿನೇಟ್ ಮಂತೀನಿ ತನಿಷಾನಂದು ಪಂತೆ ಅವಲ್ಲರಿಗೆ ಕಾರ್ತಿಕ್ನ ಫ್ಯಾನ್ ಆದೋಲ್ಲ ಬೇಜಾರಾಂಡ ದಾದನ ಅಂಚ ಎಂಕಲ ಫೇವ್ರೇಟ್ ಇತ್ತೀನಿ ಸಂಗೀತ ತನಿಷಾ ಕಾರ್ತಿಕ್ ಮೊಕುಲೆ 3 ಜನ ಅಟಿತ್ತೆ ಸಂಗೀತ ಎಂಕಿಜ್ಜೋಲು ಫೇವ್ರೇಟ್ ತನಿಷಾ ಅಂತೂ ಪೋಯೋಲು ಪಿದೈ ನನ್ನ ವಿನ್ನವಡಂಡ ಕಾರ್ತಿಕೇ ವಿನ್ನವಡು ಒಂದು ಎನ್ನ ಮನಸ್ಸುಳ್ಳ ಇಪ್ಪುನ ఒక ತೂಕ ಹೇರ್ ವಿನ್ನ ಪೇರಂದು ಬಿಗ್ ಬಾಸ್ ವಿಷಯ ಉಂಟು ಮೂಲಿಂಚ ಕಮೆಂಟ್ ಬಂದಾಗ ಒಂದು ಎನ್ನಡನೆ ಗಲಾಟೆಗೆ ಬತ್ತಿಲೆಕ್ಕ ಉಂಟು ಬೊಕ್ಕ ಏನು ಅಂಚದಲ್ಲ ಪಂತಚ್ಚಿ ಏನ ಕ್ಯಾರೆಕ್ಟರ್ದ ಬಗ್ಗೆ ಎಲ್ಲ ಪಂಡ್ರೆ ಏರಿ ಅಕ್ಕನ ಕ್ಯಾರೆಕ್ಟರ್ದ ಬಗ್ಗೆ ಪಂಡ್ರೆ ಓ ಮೈ ಗಾಡ್ ಅವು ಬರ್ಪುಡು ಅಂಚಪ್ರ ಕಮೆಂಟ್ ಐಪುರ ನಮ್ಮ ರೆಡಿ ಪೋಡು ಆನ್ಸರ್ ಮಾಡ್ಪಾರೆ ಅದೇ ಬತ್ತಾನಿಲ್ಲ ಅದೇ ದೊಡ್ಡಮ್ಮ ಬೈದೇರು ಜ್ವರಕ್ಕಾರ
ಎಂಚಾಂಡು ಜ್ವರ ಇದೆಲ್ಲ ಸುಸ್ತುಂಡಿಗೆ ಎಂಚ ನಾನು ಬಿಟ್ಕ ಅಂಚ ಬತ್ತೆ ಎತ್ತಿಯ ನಾನು ಚಾದಿದ್ದು ಚಾಪರ್ಕ ಬಡಪ್ಪ ಚಪರ್ದಾಂಡು ದೊಡಮ್ಮ ಪೋಯಿರು ಎಂದಿತ್ತು ಒಂಚೂರು ಮಾಮಿನ ಹಂಚಿಪೋದು ಬರ್ಕಾಂಡು ಒಂತಲೆ ಪತ್ಪೆದ ಬಿತ್ತು ಪಾಡ್ತಂಡು ಐನ್ ತೋಚವೆ ಪೂರ ಪೋತುಂಡು ಇರೇ ಆಪುಜಿ ದಂಟು ತುಲೆ ಶೋಕಾತು ಇರೇ ಬರೋಡು ಮೇಯ್ನ್ ಅದು ಇರೇ ಅವು ಪೂರಿ ತಿನ್ಪು ಐಕಿ ನನ್ನ ಪಾಡ್ವೆರ ದಾದನ ಒಂದು ರೆಡ್ ಪತ್ಪೆ ಎಡ್ಡೆಗೆ ಚೈತಾತನು ಒಂಜಿ ಕಜಿ ಪಾಪ ಬೊಕ್ಕೊಂದು ಬಸಳೆ ಎಂಕಲ್ನ ಎಲ್ಯ ಆತುಜಿ ನಲ್ಲ ಚೂರಾತು ಹೊರ ಕಚ್ಪುಗು ಕೊಯ್ದು ಮುರಾಣಿಯವರ ಕಚ್ ಮಂತನು ಅಂಚ ಮುರಾಣಿಯವರ ಕಚ್ ಪಾತಂಡಾಯ್ತಾ ಏಪಗು ಮುರಾಣಿ ಸಂಡೆ ಉಯ್ ಬೈಯದ ಸೀನ್ ತುಲಿ ಮುಳನ್ ಚುಕ್ಕುದೈಲ ಉಂಡು ಅಡ್ಡು ಚುಕ್ಕು ಇತ್ತುಂಡು ಕೊಯ್ತೇನ ಅಂದನ್ನೆ అంటే కనుక్కుండత ಚುಕ್ಕಿತ್ತನ ಕೊಯ್ತಿ ಅಡ್ಡು ಕೊಯ್ದು ದೀತೆ ಇಲ್ಲಾಡು ಹಳೆ ಮೂಲೊಂಜುಂಡು ಎಲ್ಲಿಯವು ನಣ್ಣೆನೆ ಕಂತು ನಡ್ತೇನ ಎಲ್ಲಿಯದೈ ಒಯ್ತಂತೆ ಮಲ್ಲ ಒಂದುಂಟು ಇತ್ತು ಮಲ್ಲಾತು ನಲ್ಲ ಮಲ್ಲಾಡೆ ಪೋಯ್ನಮ ಎದುರು ಯಾನಿತ್ತೆ ಬತ್ತೆ ಕತ್ತಲಾಂಡು ತುಳಿ ಸೂರ್ಯದೇವರು ಮುಕ್ಕೀರು ಅಂಡಲ ಒಂತೆ ಲೈಟ್ ಇಜ್ಜಿ ಅದ ಶೋಕುಂಟು ಅಂಚ ಚಂದ ಮಾಮಲ್ಲ ಬೈದೇರು ಒಂಥರ ಶೋಕುಂಡದ ಬ್ಯಾಕ್ಗ್ರೌಂಡು ಸಖತ್ ಪಲ ವಂಚನೆ ಒರಿದುಂಡು ಎಲ್ಲಿಗೆ ದಿಂಡವ ಅಂದು ಅಯ್ನ ಅವು ಬೇಯ್ತಿಜ್ಜಾಂಡದೆ ಅಯ್ನ ಅಡೆಗೆ ಅನ್ನು ಕುಡೊಂಜಿ ಸಿಟಿದೆತ್ತೆ ಇತ್ತೆ ತುಳಿ ಇತ್ತೆ ಶೋಕ್ ಬೇಯ್ತನು ಇತ್ತೆ ತುಲೆ ಶೋಕ್ ಬೇಯ್ತನು ನಪ್ಪು ಮಸ್ತುಂಡು ಯಾನು ಒಂಜಿ ಪಾವುಲ ಚೂರು ಪಾಡ್ದೀನಿ ಗಮ್ಮತ್ತಾತನು ಎಲೆ ಕಾಂಡೆಗೆ ದಿಕ್ಕ ಫ್ರಿಜ್ ಹಿಡ್ದಿಂದ ದಾಲಪ್ಚಿ ಬೊಕ್ಕ ಕಜಿಪುಲ ಇನಿ ಉಂಡು ತೂರೆತ್ತ ಕೋಡೆ ಮಂದಿನ ಬಿನ್ಸ್ ಮೂರಿಯರು ಅವು ಎಲೆ ಕಾಂಡೆ ಬಿನ್ಸ್ ಮೂರಿಯರು ಅವೆಲ್ಲ ಕಾಂಡೆ ಉಪ್ಪು ಗರಿ ಮನ್ಪರೆ ಶೋಕತ್ತೆ ಬಿನ್ಸ್ ಉಪ್ಪು ಗರಿ ಶೋಕಪ್ಪ ಅಂಚೆನೆ ಅಯ್ಯಪ್ಪ ದೇವರ ಪ್ರಸಾದ ನಲ್ಲ ಉಂಡು ಚಿಂಗ ಚಿಕ್ಕ ಎಟ್ಟು ಹಲ್ವ ಉಂಡು ರಟ್ಟು ಬೊಕ ಉಂದುಂಡತ್ತೆ ಅಪ್ಪ ಅವಿಗೆ ಇಷ್ಟ ಎನ್ನ ಕೂಲಿಡ್ ಅಗ್ಗ್ಯರ ಐ ಹ್ಯಾವ್ ನೋ ಸ್ಟ್ರಾಂಗ್ ಟೀತ್ ಇಂದು ಅಗ್ಗ್ಯರ ಮುಸುದಿ ಹೊಡತೆ ಹಲ್ವ ಉಂಡು ಅಲ್ವಾ ಸಿ ಇವರ ಕಮೆಂಟ್ ಬಂದಿರು ಮಸ್ತ್ ಸ್ಮೈಲ್ ಮನ್ಪೊಚ್ಚಿಂದು ತಿಳ್ಪೊಚ್ಚಿಂದ ಎನ್ನ ಕ್ಯಾರೆಕ್ಟರೇ ಯಾನ್ ಆಲ್ವೇಸ್ ಸ್ಮೈಲ್ ಮಂತೊಂದಿತ್ತೆ ದುಂಬು ಇದಂತ ಕಮ್ಮಿ ಆಗ್ತದೆ ಅವಂಚೆನೆ ನಮ್ಮ ಏಜ್ ಆಯ್ಲೆಕ್ಕನೆ ಚೇಂಜ್ ಆಗೊಂದು ಪೋಪ ಅಂದತ್ತೆ ದುಂಬುದ ಸ್ಮೈಲಿಂಗ್ ಫೇಸೇ ಇತ್ತೆ ಬೋಡೊಂದು ಇಜ್ಜಿ ಆಂಡೆ ನಾನು ವೀಡಿಯೋಡು ಮಸ್ತ್ ತೆಲ್ತೊಂದುಲ್ಲೆ ತೋಜುಂಡು ಒಂಚ ಅದು ಪಂಡೆರ ಅದಾದನ ಮತ್ತು ಆಹಾ ಅಂದು ತೆಲ್ಪೇನೆ ನಾನು ಇಚ್ಚದ ವಟೆವರ್ ಸೋಕುಂಡು ಒಂದಂತೆ ಒಂದು ಇಜ್ಜಿ ಇಂದ ಪಂಡ ಹಲ್ವ ತಿನ್ನಕೆಂಚ ಒಂಥರ ರಬ್ಬರ್ ತಲೆಕ ಇಪ್ಪುಂತುಲೆ ಅಂಚ ಇಜ್ಜುಂಡು ಆಯ್ತು ಅವು ಕೂಡ ಹಲ್ವ ಉಂಡು ಅವು ಭಾಷೆ ಕೊಂಡು ರಬ್ಬರ್ ತಲೆಕ ಕಟ್ಟ ತಿಂಕ ಜಿಮ್ಮಿಯೋಡು ಅಂಚ ಇನಿ ಕಜಿಪುಂಡು ಬೊಕ ನುಕ್ಕುಲ ಉಂಡು ಸೊ ನಾನು ಅದಲ್ಲ ಇಜ್ಜಿ ವಿಡಿಯೋ ಮನ್ಪುಲೇಕ ಸೊ ಇನ್ನಿತ ವಿಡಿಯೋ ನಾನು ಎಡೆಗೆ ಎಂಡ್ ಮನ್ಪುವೆ ನಿಕ್ಲಿಗೆ ಇಷ್ಟ ಒಂದೇನುವೆ ಇಷ್ಟ ನಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆ ನೇರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.